ನಮಸ್ಕಾರ, ಮಾತ್ರೆಗಳ ಎನ್ನ ಚಾನಲ್ ಕೊಡೋರ ಸ್ವಾಗತ. ಇನಿ ಯಾನು ಕುಡಂಜಿ ಪಸಾತ್ ರೆಸಿಪಿ ನಿಗ್ಲೇಗ್ ತೋಜಾವೆ. ಒಂದು ಮಸ್ತ್ ಸುಲಭ ರೆಸಿಪಿ, ಇನ್ಸ್ಟಂಟ್ ರೆಡಿ ಆಪುನ ಉಂದಿತ್ತೆ ರೆಸಿಪಿ. ಸಾಮಗ್ರಿ ಜೋ ಉಂಡು ನಮ್ಮನ ಇಲ್ಲಡ್ ಇತ್ತಿನೇ ಯಾನ್ ಯೂಸ್ ಮನ್ಪರೆ ಪ್ರಯತ್ನ ಮಂದೆ. ಪಿಜ್ಜಾ ಸಾಸ್ ಯೂಸ್ ಮನ್ಪಂದೇನೆ ಇನಿತ ನಮ್ಮ ವೆಜ್ ಪಿಜ್ಜಾ ರೆಡಿ ಮನ್ಪುಗ ಬಲೆ. ನೆಕ್ ನಮಕ್ ಈನೇನ ಸಾಮಗ್ರಿ ಬೋರ್ಡು ಅವು ತುವನ್ಗ ಬಲೆ. ಮೂಲ್ ತುಯಡ ಯಾನ್ ರೆಡಿಮೇಡ್ ಪಿಜ್ಜಾ ಬೇಸ್ ಗೆತ್ತೊಂದೆ. ಮೂಲು ನೆಟ್ ಉಲಾಯ್ ರೆಡ್ ಪಿಜ್ಜಾ ಬೇಸ್ ತಿಕ್ಕೊಂಡು और ಒಂದು ಮಸ್ತ್ ಈಸಿಲಿ ಮಾರ್ಕೆಟಲ್ಲಿ ಅವೈಲೇಬಲ್ ಉಂಡು. ಬೋಲ ಗ್ರೋಸರಿ ಶಾಪ್ ಡೇರೆಗೊಂದು ತಿಕ್ಕೊಂಡು तो ನೆಕ್ ನಮಕ್ ಈನೇನ ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮನ್ಪರೋ ಅನ್ನೆತ್ತ ಪ್ರೊಸೀಜರ್ ಉಂಡು ಅವು ತುವನ್ಗೆತ್ತೆ ಬಲೆ. ಮೂಲ್ ನಮ ಒಂಜಿ ಕಪ್ಪದಾತ ಟೊಮ್ಯಾಟೊ ಗೆತ್ತೊಂದ. ಟೊಮ್ಯಾಟೊ ಯಾನ್ ರೌಂಡ್ ಶೇಪ್ಡ್ ಕಟ್ ಮಂದ್ ಗೆತ್ತೊಂದೆ. ಮೂಲ್ ತುಯಡ ತೋಜು ಮೂಲ್ ತುಲೆ ರೌಂಡ್ ಶೇಪ್ಡ್ ಕಟ್ ಮಂದ. ಮೂಲ್ ಯಾನ್ ಒಂಜಿ ಕಪ್ಪದಾತ ಕಾಂದ ಗೆತ್ತೊಂದೆ. ಕಾಂದಲ ಇರ್ತುಯಡ ಯಾನ್ ಮೂಲ್ ಡಿಫ್ರೆಂಟ್ ಶೇಪ್ ಸ್ಕ್ವೇರ್ ಶೇಪ್ಡ್ ಕಟ್ ಮಂದ್ ಗೆತ್ತೊಂದೆ. ಮೂಲ್ ಪಕ್ಕ ನಮ ಕ್ಯಾಪ್ಸಿಕಮ್ ಗೆತ್ತೊಂದ ಜೋಕಿ ಉಂಡು ಶಿಮ್ಲಾ ಮಿರ್ಚಿ ಉಂದ್ಲ ಯಾನ್ ಉದ್ದ ಉದ್ದ ಕಟ್ ಮಂದ್ ಗೆತ್ತೊಂದೆ. ತೊ ಉಂದೆ ಮೂಜಿ ನಮಕ್ ವೆಜಿಟೇಬಲ್ಸ್ ರಿಕ್ವೈರ್ಡ್ ಉಂಡು ಪಿಜ್ಜಾನ್ ಪರ ಇನಿತ. ಮೂಲ್ ತುಲೆ ಯಾನ್ ಒಂಜಿ ಪಿಜ್ಜಾ ಬೇಸ್ ಗೆತ್ತೊಂದೆ. ನೆಕ್ ನಮಕಿತ್ತೆ ಈನೇನ ಆ್ಯಡ್ ಮನ್ಪುರೊಂಡು ಅವು ತೂವನ್ಗೈತೆ. ಮೂಲ್ ಇತ್ತೆ ನಮ ಶೇಜ್ವಾನ್ ಚಟ್ನಿ ಗೆತ್ತೊಂದ. ನೆನಪು ದಿಲೆ ನಮ ಒಂದು ಪಿಜ್ಜಾ ವಿದೌಟ್ ಪಿಜ್ಜಾ ಸಾಸ್ದ ಮಂತೊಂದುಲ್ಲ. ಸೊ ಐತ ಆಪ್ಷನಲ್ ಇರೆ ಬೋಡಾಂಡ ಇರ್ ಪಿಜ್ಜಾ ಸಾಸ್ ಯೂಸ್ ಮನ್ಪೊಲಿ. ಮೂಲ್ ಯಾನ್ ಶೇಜ್ವಾನ್ ಚಟ್ನಿ ಯೂಸ್ ಮಂತೊಂದುಲ್ಲೆ. ಪೂರೆಕ್ಲ ಲೈಕಡ್ ಸ್ಪ್ರೆಡ್ ಮಂತೊನ್ಲೆ. पूरा एजेस साइड पूरा जगह नेक लाइक स्प्रेड मंतुल्ले. मूल इत्ते ಒಂಜಿ ಸ್ಪೂನ್ ದಾತ್ ವೆಜ್ ಮಯೋನಿ ನೆಕ್ ಸ್ಪ್ರೆಡ್ ಮಂತೊಂದುಲ್ಲೆ. पूरा कडेಟ್ಲ नेक लाइक स्प्रेड मंतुल्ले. साइड द एजेस नेक बेसिकली नमक स्प्रेड मंतुरन पूरा साइड मध्य लाइक स्प्रेड मंतले नेक. ಮೂಲ್ ಇತ್ತೆ ಒಂಜಿ ಸ್ಪೂನ್ ದಾತ್ ಟೊಮ್ಯಾಟೊ ಸಾಸ್ ನೆಕ್ ಸ್ಪ್ರೆಡ್ ಮಂತೊಂದುಲ್ಲೆ. ನೆಕ್ಲ ಪೂರೆ ಕಡೆಕ್ಲ ಸ್ಪ್ರೆಡ್ ಮಂತೊಂಡ್ಲೆ ಲೈಕಡ್. ಸೈಡ್ ದ ಎಡ್ಜಸ್ ಮಧ್ಯೆ ಪೂರ ಕಡೆಕ್ಲ ನೆಕ್ ಲೈಕಡ್ ಸ್ಪ್ರೆಡ್ ಮಂತೊಂಡ್ಲೆ. ಮೂಲ್ ನಮನ ಸಾಸಸ್ ರೆಡಿ ಆತ. ಇತ್ತೆ ನಮ ನೆಕ್ ವೆಜಿಟೇಬಲ್ಸ್ ಆ್ಯಡ್ ಮನ್ಪುಗ. ಮೂಲ್ ಯಾನ್ ಟೊಮ್ಯಾಟೊ ಆ್ಯಡ್ ಮಂತೊಂದುಲ್ಲೆ. ವೆಜಿಟೇಬಲ್ಸ್ ಪೂರ ಆಪ್ಷನಲ್ ಉಂಡು. ಇರೇಗ ವೋ ಬೋರ್ಡ್ ಅವು ವೆಜಿಟೇಬಲ್ ಇರ್ ಆ್ಯಡ್ ಮನ್ಪೊಲಿ. ಟೊಮ್ಯಾಟೊ ಬರ್ಚಿಡ ಇರ್ ಸ್ಕಿಪ್ ಮನ್ಪೊಲಿ. ಬಟ್ ಎನ್ನ ಸಜೆಷನ್ ಟೊಮ್ಯಾಟೊ ಆ್ಯಡ್ ಮನ್ಪ್ಲೆ ಐತ ಒಂಜಿ ಟೇಸ್ಟ್ ಬೇತೆನೆ ಕೊರ್ಪೊಂಡು ಪಿಜ್ಜಾಡ್. ಬೊಕ ಇರ್ನ ಇಲ್ಲಡ್ ಜೋ ಅವೈಲೇಬಲ್ ಉಂಡು ಇರ್ ಅವು ಆ್ಯಡ್ ಮನ್ಪ್ಲೆ ವೆಜಿಟೇಬಲ್ಸ್. ಸೊ ಮೂಲ್ ಟೊಮ್ಯಾಟೊ ಪೂರ ಆ್ಯಡ್ ಮಂತಾಂಡು. ಮೂಲ್ ಇತ್ತೆ ನಮ್ಮ ಆ್ಯಡ್ ಮನ್ಪುಗ ಕಾಂದ. ಮೂಲ್ ಯಾನ್ ಸ್ಕ್ವೇರ್ ಶೇಪ್ ಕಟ್ ಮಂದಿತ್ತೆ. तो ಅವು ಮೂಲ್ ನಮತ್ತೆ ಆ್ಯಡ್ ಮನ್ಪುಗ. ಸೊ ಪೂರ ಕಡೆಕ್ಲ ನಮ ಕಾಂದ ಮೂಲ್ ಆ್ಯಡ್ ಮಂತುನ್ ಪೂಕ. ಮೂಲ್ ಇತ್ತೆ ತೂಯಡ ನಮ ಇತ್ತೆ ಕ್ಯಾಪ್ಸಿಕಮ್ ಗೆತ್ತೊಂದ. ಕ್ಯಾಪ್ಸಿಕಮ್ ಮೂಲ್ ಯಾನ್ ಉದ್ದ ಉದ್ದ ಕಟ್ ಮಂದ್ ಗೆತ್ತೊಂದ. ಇರ್ನ ಇಷ್ಟೆತ್ತಿನ ಪ್ರಕಾರ ಇರ್ ನೆಕ್ ಶೇಪ್ ಕೊರೋಲಿ. ವೆಜಿಟೇಬಲ್ಸ್ಲ ಆಪ್ಷನಲ್ ಉಂಡು. ಇರೆಗ್ ವೋ ವೆಜಿಟೇಬಲ್ ಇಷ್ಟಂಡು ಇರ್ ಆ್ಯಡ್ ಮನ್ಪೊಲಿ. ಅಗರ್ ಮಶ್ರೂಮ್ ಅವೈಲೇಬಲ್ ಉಂಡ ಮಶ್ರೂಮ್ ಆ್ಯಡ್ ಮನ್ಪ್ಲೆ ಇರೆಗ್ ಜೋ ಇಷ್ಟಂಡು ಅವು ಆ್ಯಡ್ ಮನ್ಪ್ಲೆ. ಎನ್ನ ಇಲ್ಲಡ್ ಜೋ ಅವೈಲೇಬಲ್ ಇತ್ತನೆ ಯಾನ್ ಅವು ಆ್ಯಡ್ ಮಂತೊಂದುಲ್ಲೆ ನೆಕ್. ಮೂಲ್ ತುಯಡ ಯಾನ್ ಇತ್ತೆ ಸ್ಲೈಸ್ ನಮನ ಜೋ ಚೀಸ್ ಉಂಡು ಅವು ಗೆತ್ತೊಂದೆ. और ನೆಕ್ ಯಾನ್ ಕಟ್ ಮಂದೆ ಇರ್ ತುಯಡ ಮಸ್ತ್ ಕಿಂಜ ಕಿಂಜ ಸ್ಕ್ವೇರ್ ಶೇಪ್. ಒಂದು ಚೀಸ್ ತೋಪಾವನ ಕಾರಣನೇ ಅವು ದ್ಯಾಗ್ ಎಂಕ್ ಇರೆಗ್ ಉಂದೆ ತೇಪಾರೊಂಡು ಇರ್ನ ಇಲ್ಲಡ್ ವೋ ಅವೈಲೇಬಲ್ ಉಂಡತೆ ಅವೇ ಯೂಸ್ ಮಂತದ ನಮ್ಮ ಇನಿತ ಪಿಜ್ಜಾ ನಮನ ರೆಡಿ ಮನ್ಪೊಲಿ. ಪ್ರೊಸೆಸ್ ಚೀಸ್ ಉಂಡಲ್ಲ ಅವಲ ಪಾಡೋಲಿರು. ಮೂಲ್ ನಮ ಕಟ್ ಮಂತಿತ್ತಿನ ಚೀಸ್ ಸ್ಲೈಸ್ ಪಾಡ್ದಾತಂಡು. ಇತ್ತೆ ಯಾನ್ ಪ್ರೊಸೆಸ್ ಚೀಸ್ ನೆಕ್ ಪಾಡುವೆ. ಒಂದು ಆಲ್ರೆಡಿ ಕ್ರೇಟ್ ಮಂತಿತ್ತಿನ ಪ್ರೊಸೆಸ್ ಚೀಸ್ ಅವು ನೆಕ್ ಯಾನ್ ಇತ್ತೆ ಆ್ಯಡ್ ಮಂತೊಂದುಲ್ಲೆ. ಚೀಸ್ ಎಂಕ್ಲೆಗ್ ಮಸ್ತ್ ಜಾಸ್ತಿ ಇಷ್ಟ ಉಂಡು ಅಂಚ ಒಂಚೂರು ಜಾಸ್ತಿ ಚೀಸ್ದ ಪ್ರಿಫರೆನ್ಸ್ ಅವನು ಮೂಲು.
पूरा चीज़ नेक पाड़बिड़पैते बेसिकली इरना इल्लाड जो अवेलेबल उंडो इर अव नेक ऐड मंतनोली मूल तुगेड़ इतने नमना पिज़्ज़ा रेडी आतन पूरा इंग्रेडिएंट्स चीज़ सॉस वेजिटेबल्स पूरा ऐड मंद आतन इतने नेता बेकिंग प्रोसीजर तूका इनी नम पिज़्ज़ा विदाउट ओवन बेक मन्पुनुल्ला अವು ಏನಿರುತ್ತೆ ಪವ ಅಂಚಾನ್ಪುನ್ ಬಲೆ ಮೂಲ್ ಇತ್ತೆ ನಮ ಒಂಜಿ ಪ್ಯಾನ್ ಗೆತುಂದ ಪ್ಯಾನ್ ಬೆಚ್ಚ ಆಯ್ನಾಕನೆ ನೆಕ್ ಒಂಜಿ ಸ್ಪೂನ್ ದಾದ್ ಬಟರ್ ಪಾಡ್ಲೆ बटर पूरा कडेक्ला पैन तिरगाले पूरा साइडला नेक लाइकड स्प्रेड मनप्ले मूल इत्ते बटर पूरा लाइकड पाड़दायका पूरा साइडला नम इत्ते नमना पिज़्ज़ा नेक दीका मूल नमना पिज़्ज़ा नमक ಹೆಚ್ಚು ಪೊರ್ತು ಬೇಕ್ ಮನ್ಪರೆ ಜಿ ಒಂಜಿ 4 ನಿಮಿಷ ನೆಕ್ ಬೇಕ್ ಮನ್ಪರ್ಲೆ ಚೀಸ್ ಪೂರ ಮೆಲ್ಟ್ ಆಯ್ನಕನೆ और ತಿತ್ತಡ್ ಒಂಜಿ ಬ್ರೌನ್ ಲೇಯರ್ ಬರೋಡು ಆತೆ ಪೊರ್ತು ನಮಕ್ ನೆಕ್ ಬೇಕ್ ಮನ್ಪರೆಂಡು ನೆಕ್ ಒಂಜಿ ಬಾಯಿ ದೀದ್ ಯಾನ್ ಒಂಜಿ 4 ನಿಮಿಷ ಬುಡ್ದು ಬುಡ್ಪೆ ಬೇಕ್ ಮನ್ಪರೆ मूल इतने 4 निमिष आतंड और नमना पिज़्ज़ा रेडी आतंड चीज़ पूरा लाइकड मेल्ट आतंड इर्तु यड़ा इतने यान इरे तित्तद सर्फेस तेपावे अंच आतंड आते नमक ब्राउन मनपरोंड मूल तुयड़े गोत्ता नमना तित्तद जो सर्फेस उन गोल्डन ब्राउन आतंड ईते ब्राउन नमक मनपर मूल तुयड़ा इतने नमना पिज़्ज़ा रेडी आतंड नेक इतने यान चिली फ्लेक्स ऐड मनफे मित्तड मूल इत्ते मित्तड ಒಂಚೂರು ऑरेगानो पाड्बुडले मूल तुले नमना वेज चीज़ पिज़्ज़ा रेडी आतन उंदु मनपरेला मस्त ಈಸಿ ಉಂಡು ಎನ್ನ ವಿಡಿಯೋ ತುಯಿನಗ್ಲೆ ಮಾತೆಗ್ಲ ಧನ್ಯವಾದ ಆಯ್ನ ಸಿಂಪಲ್ ರೀತಿರ್ ಮನ್ಪರೆ ಪ್ರಯತ್ನ ಮಂದೆ ವೆಜ್ ಚೀಸ್ ಪಿಜ್ಜಾ ವರ ನಿಕುಲ್ ಒಂದು ಡಿಶ್ ಇಲ್ಲ ಟ್ರೈ ಮನ್ಪ್ಲೆ ಕಮೆಂಟ್ ಸೆಕ್ಷನ್ ಬರೆದ್ ಪನ್ಲೆ ಅಂಚ ಆತಂಡು ಏತ್ ಆಪುಂಡಾತು ಶೇರ್ ಮನ್ಪ್ಲೆ ನಿಗೋಲ ಫ್ರೆಂಡ್ಸ್ ಫ್ಯಾಮಿಲಿಗ ವಿಡಿಯೋ ತೂದಾಯಕ ಪ್ಲೀಸ್ ಲೈಕ್ ಮನ್ಪ್ಲೆ और अगर इर पसा तुल्लाಡ सब्सक्राइब ಲ ಮನ್ಪ್ಲೆ ಎನ್ನ ಚಾನೆಲ್ಗ ಇನಿತ ವಿಡಿಯೋಗು ಇಡೆಗೆ ಪೂರ್ಣ ವಿರಾಮ್ ಕೊರೊಂದುಲ್ಲೆ ನನ್ನ ನಮ್ಮ ತಿಕ್ಕಗ ಬಕೊಂಜಿ ಪಸಾದ್ ವಿಡಿಯೋ ದೊಟ್ಟು ಅದ ಮುಟ ಮಾತೆಲ್ಲ ಇಲ್ಲಡ್ ಸುರಕ್ಷಿತವಾದಿಪ್ಪಲೆ ಬಾಯ್ ಟೇಕ್ ಕೇರ್